ಪರಶುರಾಮ ಸೃಷ್ಟಿ ಮಲ್ತಿನ ಬೀಡು ಸತ್ಯ ಧರ್ಮೋಡು ನಡಪಿ ಜನತ ತುಳುನಾಡು ಮುರ್ಲುಗುಂಜಿನ ತಿಗಲೇದ ಸಿರಿಬೇಡು ನಮ್ಮ ಕಾರ್ಕಳ ಬೈಲೂರಲ್ಲಿ ತಲೆ ಎತ್ತಿ ನಿಂತಿದೆ ತುಳುನಾಡ ಸೃಷ್ಟಿಕರ್ತನ ಪ್ರತಿಮೆ. ಇದು ನಮ್ಮೆಲ್ಲರ ಹೆಮ್ಮೆ, ನೋಡ ಬಂದಿರೊಮ್ಮೆ ಹೇಳಿರಿ ಪರಶುರಾಮನ ಹಿರಿಮೆ. ಪರಶುರಾಮ ಸೃಷ್ಟಿ. ಜೈ ಶ್ರೀರಾಮ್ ನಿಖಿಲ್ ತಗೊಂದುಲ್ಲಾರು AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚಲ್ ಉಬರಡ್ಕ. ಇನಿ ಯಾನ್ ಪೊಪ್ಪ ಅಮ್ಮ ಪುರ ಕಾರ್ಕಳದ ಬೈಲೂರುಡು ಇಪ್ಪನಂಚಿತ್ತನ ಪರಶುರಾಮ ಥೀಮ್ ಪಾರ್ಕ್ ಪೋಗೊಂದುಲ್ಲ. CM ಬಸವರಾಜ ಬೊಮ್ಮಾಯಿ ಬೊಕ್ಕ ಸುನಿಲ್ ಕುಮಾರ್ ರಿಷಬ್ ಶೆಟ್ಟಿ ಪುರ ಬತ್ತದು ಶಂಕನಾದ ಮಲ್ಪನ ಮುಖೇನ ಉದ್ಘಾಟನೆ ಆಯ್ನಂಚಿತ್ತನ ನಮ್ಮ ಪರಶುರಾಮ ಥೀಮ್ ಪಾರ್ಕ್ ಪಂಡ ಕೋಡೆ ಉದ್ಘಾಟನೆ ಆತಂದು ಇನಿ ಎಂಕ್ಲು ಪೋವಂದುಲ್ಲ ಪಂಡ 28 ಜನವರಿ ತೂಕ ಎಂಚ ಉಂಡು ತೂಕ ಆಯ್ತಾ ಇನ್ಫಾರ್ಮೇಶನ್ ಮಾತ ಏನೆಗ್ಲೆಗ್ ಕೊರೋನ್ ಪೋಪೆ ಆಯ್ತಾ ಅಲ್ಪದ ಎಂಚಿನ ವಿಶೇಷತೆ ಅವು ಎಂಚಿನ ಬೊಕ ಅವಳು ಎಂಚಿನ ಮಾತ ಉಂಡು ಬೊಕ ಓಲಿಪ್ಪುನೆ ನೆತ್ತ ಪೂರ ಇನ್ಫಾರ್ಮೇಶನ್ ಯಾನಿಕ್ಲೆ ಕೊರ್ಪೆ ಇತ್ತೆ ಎಂಕ್ಲು ಇಲ್ಲಲ್ಲಿಡ್ದು ಪಿದಾಡುಂದುಲ್ಲ. ಸೊ ಗಾಡಿ ರೆಡಿ ಉಂಡು, ನಮ್ಮ ಗಾಡಿ ರೆಡಿ ಉಂಡು. ಸೊ ಇತ್ತೆ ಪಿದಾಡ್ಗ ಇತ್ತೆ ಮೆಡಿಕಲ್ ಪೋದು ಅಲ್ಪರ್ದು ಪಪ್ಪ ಜಾಯ್ನ್ ಆಪೇರೆ ಅಲ್ಪರ್ದು ಸೀದಾ ಎಂಕ್ಲು ಉಪ್ಪಿನಂಗಡಿ ಗುರುವಾಯಿನ್ಕೆರೆ ಬಜಗೋಳಿ ಕಾರ್ಕಳ ಬೈಲೂರು ಇಂಚ ಈ ರೂಟ್ ಎಂಕ್ಲದೆ ತೊಂದ ದಯಪಂಡ ಎಂಕ್ಲೆಗ್ ಅವು ಕೈತಾಲು ಉಬಾರ್ಡ್ ಇಪ್ಪುನಕ್ಲೆಗ್ ಅವು ಕೈತಾಲ್ ರೂಟ್. ಸೊ ಉಬಾರ್ಡ್ದು 10 ಕಿಲೋಮೀಟರ್ ಉಂಡು ಪಂಡದು ತೋಜಾ ಒಂದುಂಡು ಮ್ಯಾಪ್, ಬಟ್ ಗೊತ್ತಿಜಿ ಎಕ್ಸಾಕ್ಟ್ 8 ಕಿಲೋಮೀಟರ್ ಉಂಡು ಗೊತ್ತಿಜಿ ತೂಕ ಸಡನ್ ಅದ ಪ್ಲಾನ್ ಆಯ್ನೆ ಉಂಡು ಪೋಯಿ ಪಂಡದು ದಯಪಂಡ ಬೊಕ್ಕ ವೇಟ್ ಮಂತಂಡ ಎಂಚಿನ ಅಪಾಯ ರಾಪುಜಿ. ಸೊ ಇತ್ತೆ ಪಿದಾಡ್ಗ ಹೆಂಗ ಏನಿತ್ತೆ ಇಲ್ಲಲ್ದು ಪಿದಾಡ್ವೆ ಉಬಾರ್ಗ್ ಪೋಪೆ. ಈ ವ್ಲಾಗ್ ಲಾಸ್ಟ್ ಮುಟ್ಟಲ್ಲ ತೂಲೆ ಒಂದೊಂಜಿ ಇನ್ಫಾರ್ಮೇಟಿವ್ ವ್ಲಾಗ್ ಲಾದಿಪ್ಪುಂಡು ಅಂಚನೆ ಎಂಟರ್ಟೈನ್ಮೆಂಟ್ ಒಂದೇ ಕಮ್ಮಿ ಇಪ್ಪು ದಯಪಂಡ ಎಂಕ್ಲನ ಗ್ಯಾಂಗ್ ಪುರ ಏರ್ಲೆ ಇಪ್ಪುಜಿ. ಬಟ್ ಈ ವ್ಲಾಗ್ ನಿಕ್ಲೆಗ್ ಥೀಮ್ ಪಾರ್ಕ್ ದ ಬಗ್ಗೆ ಇನ್ಫಾರ್ಮೇಶನ್ ತಿಕ್ಕೊಂಡ್ ಹೋಗ್ಕೊಂಡು ರಾತ್ರಿದ ಮನಸ್ಸಾದು ಮತ್ತೆ ಎಂಕ್ಲ ಅಡೆ ಹೋಗುದಿಲ್ಲ ಆನ್ ದ ವೇಡುಲ್ಲ ಅತ್ತೆ ನಾನೆಲ್ಲ ರೀಚ್ ಆಗಿದ್ದೆ. ಸೊ ಇತ್ತೆ ಪಿದಾಡ್ಗ ಮನಸ್ಸಾದು ಮತ್ತೆ ಎಂಕ್ಲ ಡೆಸ್ಟಿನೇಷನ್ ಹೋಗುದಿಲ್ಲ ಒಪ್ಪಲ ಅಮ್ಮಲ ಉಳ್ಳೇರು. ಉಡುಪಿ ಜಿಲ್ಲೆಯ ಕಾರ್ಕಳದ ಬೈಲೂರಿನಲ್ಲಿ ಸುಂದರವಾಗಿ ಸೃಷ್ಟಿಸಿದ ಪರಶುರಾಮ ಥೀಮ್ ಪಾರ್ಕ್ ಇದೇ ಜನವರಿ 27ರಂದು ಉದ್ಘಾಟನೆಯಾಯಿತು. ಈ ಸಂದರ್ಭದಲ್ಲಿ ಕರ್ನಾಟಕದ ಮುಖ್ಯಮಂತ್ರಿಗಳಾದ ಶ್ರೀ ಬಸವರಾಜ ಬೊಮ್ಮಾಯಿ, ಪರಶುರಾಮ ಥೀಮ್ ಪಾರ್ಕ್ನ ಕನಸು ಕಂಡಿರುವ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆಯ ಸಚಿವರು ಹಾಗೂ ಇಂಧನ ಸಚಿವರಾದಂತಹ ವಿ ಸುನಿಲ್ ಕುಮಾರ್ ಮತ್ತು ಕನ್ನಡ ಚಲನಚಿತ್ರ ನಟ ರಿಷಬ್ ಶೆಟ್ಟಿ ಮತ್ತಿತರರು ಉಪಸ್ಥಿತರಿದ್ದರು. ಪರಶುರಾಮ ಥೀಮ್ ಪಾರ್ಕ್ ಕಾರ್ಕಳ ಸಿಟಿಯಿಂದ ಸುಮಾರು 3 ಕಿಲೋಮೀಟರ್ ದೂರದಲ್ಲಿದೆ. ಈ ಭವ್ಯ ಥೀಮ್ ಪಾರ್ಕ್ಗೆ ಹೋಗುವಂತಹ ದಾರಿಯಲ್ಲಿ ಸುಮಾರು 3 ಕಿಲೋಮೀಟರ್ನಿಂದಲೇ LED ಲೈಟಿಂಗ್ಸ್ ಮುಖಾಂತರ ನಗರವನ್ನು ಅಲಂಕರಿಸಿದ್ದಾರೆ. ಎಂಕ್ಲಿತ್ತೆ ಎಂಕ್ಲ ಡೆಸ್ಟಿನೇಷನ್ ರೀಚ್ ಆತ ಪರಶುರಾಮ ಥೀಮ್ ಪಾರ್ಕ್. ಗಾಡಿ ಪಾರ್ಕ್ ಮಲ್ತು ಮಿತ್ತೆ ಪೋಪ ಹೋಯ್.
ತುಳುನಾಡ ಸೃಷ್ಟಿಕರ್ತ ಪರಶುರಾಮರ ಭವ್ಯ ಪ್ರತಿಮೆಯು ಕಾರ್ಕಳದಲ್ಲಿರುವಂತಹ ಉಮಿಕಲ್ ಬೆಟ್ಟದ ಮೇಲೆ ನೆಲೆ ನಿಂತಿದೆ. ಈ ಬೆಟ್ಟವು ಸಮುದ್ರ ಮಟ್ಟದಿಂದ ಸುಮಾರು 500 ಅಡಿ ಎತ್ತರದಲ್ಲಿದೆ. ಉಮಿಕಲ್ ಬೆಟ್ಟದ ಮೇಲಿರುವ ಪರಶುರಾಮನ ಕಂಚಿನ ಪ್ರತಿಮೆಯು 33 ಅಡಿ ಎತ್ತರ ಹಾಗೂ 15 ಟನ್ ತೂಕವಿದೆ. ಸುಮಾರು 15 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ಈ ಥೀಮ್ ಪಾರ್ಕ್ ಅನ್ನು ನಿರ್ಮಿಸಲಾಗಿದೆ. 15 ಟನ್ ತೂಕವಿರುವ ಈ ಕಂಚಿನ ಮೂರ್ತಿಯ ಶಿಲ್ಪಿ ಕೃಷ್ಣ ನಾಯ್ಕ. ಆಧುನಿಕ ತಂತ್ರಜ್ಞಾನಗಳನ್ನು ಬಳಸಿ ಈ ಮೂರ್ತಿಗೆ ಸಿಡಿಲು ಬಡಿಯದಂತೆ ನಿರ್ಮಿಸಲಾಗಿದೆ. ಪರಶುರಾಮ ಥೀಮ್ ಪಾರ್ಕ್ ಪೂರ ತೂದು ಇತ್ತೆ ರಿಟರ್ನ್ ಇಲ್ಲದೆ ಪೋಂದಿಲ್ಲ. ನಿಕ್ಲೆಗ್ ಪರಶುರಾಮ ಥೀಮ್ ಪಾರ್ಕ್ದ ಬಗ್ಗೆ ಇನ್ಫಾರ್ಮೇಷನ್ ನಿಕ್ಲ ಆಲ್ರೆಡಿ ಕೇಂಡಾರು. ಸೊ ನಿಕ್ಲೆ ಬಲ್ಲಿ ನಿಕ್ಲೆ ಇನ್ಫಾರ್ಮೇಷನ್ ಪೂರ ಕನ್ನಡ ಟಿಪ್ಪುಂಡು. ಎನ್ನ ಬ್ಲಾಗ್ ಪಂಡ ಇಂಕ್ಲ ಬತ್ತನೆ ರಿಟರ್ನ್ ಪೋಪುನ ಪೂರ ತುಳು ಟಿಪ್ಪುಂಡು. ಸೊ ಎನ್ನ ಸ್ಟಾಲ್ ಉಂಡು ಮೂಲು ಬಲ್ಲಿ ಐಡಿಯಲ್ ಐಸ್ ಕ್ರೀಮ್ ಒಕ್ಕಡೆ ಬನ್ನಿ ಪುರಾಣಿ ಕಂಟೆಂಟ್ ಆ ಒಂಜಿ ಐಸ್ ಕ್ರೀಮ್ ಅವ್ರನ್ನ ಕಂಟೆಂಟ್ ಮಾತಾಡಲು ಇಷ್ಟ ಆಗ್ತದೆ. ಸೊ Boys at the age of 15. I will be a pilot. I will be a doctor. 10 years later. ಬಲೆ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಬಲೆ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಐಸ್ ಕ್ರೀಮ್. ಥ್ಯಾಂಕ್ ಯು ನಿಖಿಲ್ನ ಸಪೋರ್ಟ್ ಇಂಚನೆ ಇಪ್ಪಾಡು ಅಂಚ ಒಂಜಿ ಡಾಲಿ ತಿನ್ನೊಂದು ಇತ್ತೆ ರಿಟರ್ನ್ ಪೋಂದಿಲ್ಲ.
ಹೇಗಿತ್ತು? ಸೂಪರ್ ಇತ್ತು. ಹೋಗಿ ಬಂದು ಸುಸ್ತಾಯ್ತು, ಹಾಗೆ ಒಮ್ಮೊಮ್ಮೆ ಕ್ಯಾಂಡಿ ತಿಂತಾ ಇದ್ದೀವಿ. ಸೂಪರ್ ಇದೆ. ನೋಡ ಬನ್ನಿ ಒಮ್ಮೆ, ಇದು ತುಳುನಾಡಿನ ಹೆಮ್ಮೆ. ಎಂಕ್ಲಿತ್ತೆ ಇಲ್ಲಡೆಗೆ ರೀಚ್ ಆಯ್ತಾ ಇತ್ತೆ ಗಂಟೆ 1:30. ಎಂಕ್ಲು ಇಲ್ಲ ಅಲ್ತ ಪಿದಾಡ್ದನೆ 8 ಗಂಟೆಗೆ ಮುಲ್ತು ಬರಬಹುದು. ಅಡೆ ವನಸ್ಸಿಗೆ ಆದ್ ಅಡೆ ಎತ್ತನಾಗ 10:45 ಸಮಥಿಂಗ್ ದಾನ ಆತಂದು ಅಲ್ಪ ಪೂರ ಪಾರ್ಕ್ ಪೂರ ತೂದು ರಿಟರ್ನ್ ಪಿದ್ದಾಡ್ನಾಗ ಕರೆಕ್ಟ್ 12 ಗಂಟೆ ಅಲ್ಪಡ್ದು ಇಲ್ಲಡೆ 1:30 ಕರೆಕ್ಟ್ 1:30 ಇಲ್ಲಗೆ ರೀಚ್ ಆತ. ಸೊ ಬಾರಿ ಶೋಕುದ ಒಂಜಿ ಪಾರ್ಕ್ ಅವು ಪಂಡ ಪಾರ್ಕ್ ಅಂದತ್ತು ಒಂಜಿ ಶೋಕ್ ಉಂಡವು ಎಂಚಿನ ಪನೋಲಿ ಬಾರಿ ಶೋಕ್ ಥೀಮ್ ಪಾರ್ಕ್ ಅಂದೇ ಬುದರ್ದಿತ್ತೇರು. ಸೊ ಪಾರ್ಕ್ ಅಂದತ್ತವು ಶೋಕ್ ಉಂಡು, ಪ್ಲೇಸ್ ಎಡ್ಡೆ ಉಂಡು, ಮಾತೆರ್ಲ ತೂಪು ನಂಚಿತ್ತನೇ ಪ್ಲೇಸ್ ಐತ. ಉಲಾಯಿ ಪರಶುರಾಮೇರ್ನ ಜೀವನದ ಕತೆ ಉಂಡು ಐತ ಉಲಾಯಿಗ್. ಬೊಕ್ಕ ಒಂಜಿ ವಿಡಿಯೋ ಥಿಯೇಟರ್ ಪಂಡದು ಉಂಡು. ಪಂಡ ಅವಿ ಇತ್ತೆ ಓಪನ್ ಇಜ್ಜಿ ಪಂಡ ಅಲೋ ಇಜ್ಜಡೆ ಪಂಡ ರಶ್ ಇಪ್ಪುಂಡು ಪಂಡ ಉದ್ದೇಶಗ್ ಇಜ್ಜಿನಾಂಡ ಅವಲ ನಮಕ್ ತೂಲಿ ಅಂಚನೆ ಎರೆಗಳ್ಳ ಮಿತ್ ಸ್ಟೆಪ್ ಬರ್ತಾರೆ ಆಪುಜಿಂದಾಂಡ ಲಿಫ್ಟ್ ದ ವ್ಯವಸ್ಥೆ ಎಲ್ಲ ಉಂಡು. ಅಂಚನೆ ಮಿತ್ ಗುಡ್ಡೆದ ಪರಶುರಾಮನ ಪಾರ್ಕ್ ದ ಎಂಟ್ರೆನ್ಸ್ ಮುಟ್ಟಲ್ಲ ಗಾಡಿ ಪೋಪು ನಂಚಿತ್ರ ವ್ಯವಸ್ಥೆ ಉಂಡು. ಬಟ್ ಇತ್ತೆ ಪೋಪುಜಿ ಒಂತೆ ಸಮಯದ ಮಟ್ಟಿಗೆ ಪೋಪುಜಿ ಬುಡೊಂದಿಜ್ಜೇರು ದಯಪಂಡ ಕಂಡಾಪಟ್ಟೆ ರಶ್ ಉಂಡು. ಸುಮಾರು ಒಂಜಿ 3/4 ಗಂಟೆ ಕ್ಯೂವೇ ಉಂಡು. ಪಂಡ ಮಿತ್ ಪೋಯರ್ನೆ ಆತ್ ರಶ್ ಉಂಡು. ಅಂಚ ಫುಲ್ ರಶ್ ಕಂಡಾಪಟ್ಟೆ ರಶ್ ಉಂಡು. ಸೊ ಬಾರಿ ಶೋಕುದ ಒಂಜಿ ಥೀಮ್ ಪಾರ್ಕ್ ಅವು ಒಂಜಿ ಲೈಫ್ ಸ್ಟೋರಿ ಪನ್ಪುಂಡು ಆ ಒಂಜಿ ಮಾನ್ಯುಮೆಂಟ್. ಸೊ ಒಟ್ಟಾರೆ ಅದು ದಾಯತ ಪನೋಲಿ ಪಂಡ ನಿಕ್ಲು ಹೊರ ಅಡೆ ವಿಸಿಟ್ ಮಲ್ಪ್ಲೆ ನಿಕ್ಲೆಗ್ಲ ಖುಷಿ ಆಪುಂಡು. ಬಾರಿ ಶೋಕುದ ಪ್ಲೇಸ್ ಅವು. ಸೊ ಇಂಚ ಪಂಡದು ಈ ಬ್ಲಾಗ್ ಇಡೆಗೆ ಎಂಡ ಒಂದುಂಡು. ಇಂಚಿತ್ರನೇ ಬ್ಲಾಗ್ಸ್ ಬೋರ್ಡ್ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ, ಲೈಕ್ ಮಂಪ್ಲೆ, ಶೇರ್ ಮಂಪ್ಲೆ, ಕಮೆಂಟ್ ಮಂಪ್ಲೆ ಅಂಚನೆ ಸೈಡ್ ಇಪ್ಪನ ಬೆಲ್ ಬಟನ್ಲ ಒತ್ತಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಈ ಇನ್ಫಾರ್ಮೇಶನ್ ನಿಕ್ಲೆಗೆ ಹೆಲ್ಪ್ಫುಲ್ ಆದಿಪ್ಪು. ಸೊ ಥ್ಯಾಂಕ್ ಯು ಸೋ ಮಚ್. ಸಬ್ಸ್ಕ್ರೈಬ್ ಮಂಪ್ಲೆ ಅಂಚನೆ ಫ್ರೆಂಡ್ಸ್ಗಳ ಶೇರ್ ಮಂಪ್ಲೆ. ಒಂದು ಪುಣ್ಯ ಭೂಮಿ ನಮ್ಮ ತುಳುನಾಡು, ಪರಶುರಾಮ ಸೃಷ್ಟಿ ಮಲ್ತಿನ ಬೀಡು, ಸತ್ಯ ಧರ್ಮೋಡು ನಡಪಿ ಜನತ ತುಳುನಾಡು, ಉರ್ಲುದಿಂಜಿನ ತಿಗಲೇದ ಸಿರಿಬೀಡು. ನಮ್ಮ ಕಾರ್ಕಳ ಬೈಲೂರಲ್ಲಿ ತಲೆ ಎತ್ತಿ ನಿಂತಿದೆ ತುಳುನಾಡ ಸೃಷ್ಟಿಕರ್ತನ ಪ್ರತಿಮೆ. ಇದು ನಮ್ಮ